ಹಾಯ್ ಫ್ರೆಂಡ್ಸ್ ಮಾತ್ರೆಗಳ ನಮಸ್ಕಾರ. ಫುಡ್ ಆಫ್ ದ ಡೇ ಚಾನಲ್ದು ಇನಿ ನಮ್ಮ ತೋಜ ಒಂದುಲ್ಲ ಒಂಜಿ ಆಯುರ್ವೇದಿಕ್ ಡ್ರಿಂಕ್ ಅವೇ ದಾಸವಾಳ ಪೂತ ಜ್ಯೂಸ್ ಅತಂಡ ದಾಸವಾಳದ ಶರಬತ್ ಇಂದು ಎಂಚ ಮಾಲ್ಪನೆಂದು ತೂಪನೆಗೆ ದುಂಬು ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಾಲ್ಪನ್ನಕ್ಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಮಾಡ್ಪುಲೆ ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮಾಡ್ಪುಲೆ. ನೆಕ್ ಒಂಜಿ 12-15 ದಾಸವಾಳದ ಪೂ ಬೋಡು ಫಸ್ಟ್ಗೆ ಪೂತ ತೊಟ್ಟು ದೆಪ್ಪೊಡು ನಮಕ್ ಬೋಡೈನೆ ಈ ಪೂತ ಎಸಲು ಮಾತ್ರ ಅಂಚನೆ ಇರ್ತಾರ ಎಸಲು ಮಾತ್ರ ನಮ್ಮ ದೆಪ್ಪುಕ ಮಾತಾ ಪೂತಲ ಎಸಲು ದೆತ್ತಿನೊಟ್ಟಿಗೆನೆ ಶೋಕುಡೆ ದೆಕ್ಕದು ಕ್ಲೀನ್ ಮಾಲ್ಪುಗ. ನಾನ ನಮ್ಮ ಮಲ್ಪೆರೆ ಪೋಪುನೆ ಸಕ್ಕರೆದ ಪಾಕ ಐಕೆ ಬೋಡದು ನಮ್ಮ ಗ್ಯಾಸ್ಡ್ ಒಂಜಿ ಪಾತ್ರ ದೀದ್ದು ಐಕ್ ಒಂಜರೆ ಗ್ಲಾಸ್ ದಾದ್ ನೀರು ಪಾಡ್ಗ. ನೀರು ಚೂರು ಕೊದಿಪುನಗ ಒಂಜಿ ಕಪ್ ಸಕ್ಕರೆ ಪಾಡ್ಗ. ನನ ಸ್ಪೂನ್ ಶೋಕುಡೆ ಮಿಕ್ಸ್ ಮಲ್ತೊಂದೆ ಉಪ್ಪೊಡು. ಸಕ್ಕರೆದ ಪಾಕ ಸ್ಟ್ರಾಂಗ್ ಆವಡೊಂದು ಇಜ್ಜಿ. ಫ್ರೆಂಡ್ಸ್ ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ದ ಬಗ್ಗೆ ಕಮೆಂಟ್ ಮನ್ಪುಲೆ, ವಿಡಿಯೋಸ್ನ ಶೇರ್ ಮನ್ಪುಲೆ, ಅಂಚನೆ ನಮ್ಮ ಚಾನಲ್ನ ಇಡೆಮುಟ್ಟ ಸಬ್ಸ್ಕ್ರೈಬ್ ಮಲ್ಪನ್ನಕ್ಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ನೆಟ್ಟಿತ್ತಿನ ಸಕ್ಕರೆ ಮಾತಾ ಕರವಡು ಮಾತಾ ಸಕ್ಕರೆಲ ಕರದು ಆಯ್ನಿರ್ದು ಬೊಕ್ಕ ಒಂದು ಚೂರು ಕೊದಿಪೊಡು. ಸಕ್ಕರೆದ ನೀರು ಕೊದಿಪುನಗ ಕ್ಲೀನ್ ಮಲ್ತಿನಂಚಿನ ದಾಸವಾಳದ ಎಸಲುಗಳನ್ನು ಪಾಡೋಡು. ದಾಸವಾಳದ ಎಸಲು ಸಕ್ಕರೆದ ನೀರು ಫುಲ್ ಕವರ್ ಆವಡು. ನನ್ನ ನೆಕ್ ಮುಚ್ಚಿದ ದೀತು ನಮ್ಮ ಗ್ಯಾಸ್ ಆಫ್ ಮಲ್ಪುಗ. ಇಂದು ಫುಲ್ ಆದ ಅರತ್ತಿ ಬೊಕ್ಕ ಒಂಜಿ ಅರಿಪೆಡು ಇಂದಿನ ಅರಿಪೊಡು. ಸೂಪರ್ ಕಲರ್ ತುಲೆ ನ್ಯಾಚುರಲ್ ಕಲರ್ ಒಂದು. ನನನೆಕ್ 4 ಸ್ಪೂನ್ ಲಿಂಬೆ ರಸ ಪಾಡುಡು. ಇತ್ತೆ ತುಲೆ ನೆತ್ತ ಕಲರ್ ಫುಲ್ ಚೇಂಜ್ ಆಪುಂಡು. ದಾಸವಾಳದ ಜ್ಯೂಸ್ ಅತ್ತಂದ ದಾಸವಾಳದ ಶರ್ಬತ್ ರೆಡಿ. ಇಂದು ಒಂಜಿ ಆಯುರ್ವೇದಿಕ್ ಹೆಲ್ದಿ ಡ್ರಿಂಕ್. ನನ್ನ ಒಂಜಿ ಗ್ಲಾಸ್ ದೆತೊಂದು ಐಸ್ ಪೀಸ್ ಪಾಡ್ಕ ಬೊಕ್ಕ 1/4 ಗ್ಲಾಸ್ ನೀರು ಪಾಡೋಡು. ಇಂದು ದಾಯೆ ಪಂಡ ನಮ್ಮ ಸಕ್ಕರೆದ ಪಾಕ ಮಲ್ತದ್ದು ದಾಸವಾಳ ಪೂ ಬಾಡ್ತಾನೆ ಅಂಚನೆ ತರ ಚೀಪೆ ಜಾಸ್ತಿ ಉಪ್ಪು ಐಕೆ ಬೋಡದು ನಮ್ಮ ಈ ನೀರು ಚೂರು ಪಾಡೊಂದುಲ್ಲ. ಇತ್ತೆ ನಮ್ಮ ದಾಸವಾಳದ ಜ್ಯೂಸ್ ರೆಡಿ ಆಂಡ್ ನಾನಂದಿನ ಸರ್ವ್ ಮನ್ಪುಲಿ. ಈ ಜ್ಯೂಸ್ನ ವರ ನಿಕ್ಲ್ ಇಲ್ಲಲ್ ಮಲ್ತು ತೂಲೆ ಬೊಕ್ಕ ನಿಕ್ಕಲ್ನ ಅಭಿಪ್ರಾಯನ ನಮ್ಮ ಚಾನಲ್ಗೆ ಕಮೆಂಟ್ ಮನ್ಪುಲೆ. ನೆಕ್ಸ್ಟ್ ಎಪಿಸೋಡ್ ತಿಕ್ಕುನಾಡಿ ಮುಟ್ಟ ಬಾಯ್.